ಮಿತ್ರ ಕೊಡಿ ಟಿಪ್ಪಡ ಅದು ಅಂತೆ ಪಾಡೋಡ ಯಾವಾಗ ಬೆಚ್ಚುಂಡು ಬತ್ತಲಿ ಇಂಚೆ ಇಂಚೆ ದಿಗೋ ಅಂಚೆ ಅಂಗಿದೆ ಬೆತ್ತೂಲಿ ಎಂಟು ಹೆಲ್ಪ್ಗೆ ಯಾವ ಉಂಟು ಅಲ್ಲ ಗೊಂಗೆ ಹೊತ್ತಿಲ್ಲ ಕಾತಂಗೆ ಬಲೆ ಬಲೆ ದಾದಿ ಬಿಸಲೆಡ್ ಮಲ್ತಿನ ಮಟನ್ದ ಸಾರು ಸೂಪರು ಸೂಪರ್ ಪುಟ್ಟು ಪೊಡಿ ಪೊಡಿ ಎಡದನ ಮಾತು ಇಂಚಲ್ಲರು ಸೌಖ್ಯತಾ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನ್ನು ಸಂಡೇ ಯಾರು ನಿಕ್ಲಿಗೆ ಲಾಸ್ಟ್ ಟೈಮ್ ಬಂದಿದ್ದೇನೆ ಯಾವನಿಗೆ ಪುಟ್ಟು ಮನ್ಪಂದು ಅಂಚೆನಿ ಪುಟ್ಟು ಒಕ್ಕೊಂಜಿ ಕಟ್ಲೆದ ಕಜಿಪು ಕಾಂಬಿನೇಷನ್ ಎಡ್ಡೆಪುಂಡು ದೇಪನ ಯಾನು ಯೂಟ್ಯೂಬ್ ತುಯ್ಯನು ಐಕೆ ಕಾಂಬಿನೇಷನ್ ಕಡ್ಲೆ ಇಜಿ ನನ್ನ ಎಗ್ ಕೂರ್ಮ ಅಂಚ ಸೊ ಕಡ್ಲೆ ಕಾಂಬಿನೇಷನ್ ಎಡ್ಡೆಪುಂಡು ಅಂಚ ಮನ್ಪುನ ತೂಯನ ಎಂಚ ವಿಧಾನ ಪಣ್ಣದ ಬೊಕ್ಕ ಪಾಪ ಏರ ಒಂಜನ ಸಬ್ಸ್ಕ್ರೈಬರ್ ಮೊರಣಿ ಕಮೆಂಟ್ ಬಾಕ್ಸ್ ಪಂದಿತ್ತೀರು ಫಸ್ಟ್ ಟೈಮ್ ಏನು ಮನ್ಪುನ್ ಪುಟ್ಟು ಎನ್ನ ಅಮ್ಮ ಮಂತೊಂದಿತ್ತೀರು ಎನ್ನ ದೊಡ್ಡ ಮಂತೊಂದಿತ್ತೀರು ಮಸ್ತ್ ಟೇಸ್ಟ್ ಆಗಿತ್ತನು ಅಮ್ಮ ತೆತ್ತಿದ ಕೂರ್ಮ ಪಾಡ್ದು ಕೂರ್ಮ ಐಕ್ ಕಾಂಬಿನೇಷನ್ ಮಂತೊಂದಿತ್ತೀರು ಸೊ ಅಂಚ ಇನಿ ಎನ್ನೊಟ್ಟಿಗೆ ಮೇರ್ಲ ಬರ್ಪೇರಿತೆ ಐಕ್ ಸಾಲ್ಟ್ ಪುರ ಲೆಕ್ಕದ ಪಾಡ್ದು ಪಕ್ಕ ಒಂಥರ ಗರಿ ಗರಿ ಬರೋಡು ತೂಕ ಯಾನು ಫಸ್ಟ್ ಅಟೆಂಪ್ಟ್ ಮನ್ಪುನು ನಾನು ಎಂಚಾಪುಣಂದು ಗೊತ್ತುಜಿ ನಾನು ನೆಕ್ಸ್ಟ್ ತೂವೋಡು ಆದ ಬಣ್ಣದು ತೂಕ ಏನಿತ್ತೆ ಟ್ರೈ ಮನ್ಪೇನು ಇತ್ತೆಲ್ಲಕ್ಕಿ ಮಾತ್ರ ಅಂಚೆತ್ತೆ ಒಂಜಿ ಚಾಕ್ ಇನ್ನಿತ ಕಾಂಡದ ಬ್ರೇಕ್ಫಾಸ್ಟ್ ಸ್ಪೆಷಲ್ ಹೋಗಿ ಪುಟ್ಟು ಬಕ ಕಡ್ಲೆದ ಕಜು ಇನ್ನೇನು ಯಜಮಾನ್ರೆಲ್ಲ ಬೈದಿರಿ ಅಟಲ್ ಕೊನೆಗೆ ಬೆತ್ತೂಲಿ ಚೂರು ಪಾಕ ಮಸ್ತ್ ಬರುತ್ತೆ ಚೂರು ಅವು ಅಯ್ಯೋ ಅವನ್ನ ಇಂಚ ಪಕ್ಕನಾಗ ಇಂಚ ತಿಕ್ಕೋಡು ಮುದ್ದೆ ತಿಕ್ಕೋಡು ಆ ಇಂಚ ಅದು ಹಾಕೋದು ಗಂಟು ಹತ್ತಿರ ಬಂದು ನೆಟ್ಟ ಐನ್ ಹಾಪುಣೊಂದುಂಡು ಅಂಚ ತೂಕ ಏತ ಹಾಪುಂಡು ಬಂಡದು ಬಕ್ಕ ಇಂತ ನೆರಡು ಬಂಡೆನ ತಾರಾಯಿ ಬೆರೆಲೆಂದು ತಾರಾಯಿ ಬೆರೆಲೆ ಒಂಜಿ ನೀರು ಮಾಡ್ರೆ ಮುತ್ತೇರು ಬಕ್ಕ ಒಂಜಿ ಹೆಡ್ ಮಾಸ್ಟರ್ಲಾಗ ಇಂದು ನೆರವೊಂದಿಲ್ಲೇದು ಆ ನೆರೆ ಹೌದಾದ ಗೊತ್ತು ಕೆಲದಕ್ಕೂ ಐಟಿ ಬರೆದುಂಡು ಅಂತೆ ವಾರ್ಮ್ ವಾಟರ್ ಪಾಡೋಡೊಂದು ಯಾನ ಚೌಲಿ ಮಂತೇನು ಬಕ್ಕ ಇಂಚ ಹಿಟ್ಟು ಮನ್ಪುನ ಬಂತ ಅಂದ ಇಂಚ ಬರೋಡಿಗೆ ಪುಂಡಿ ಬರೋಡಿಗೆ ಇಂಚ ಅಂಚ ಮಂತೇನು ಕರೆಕ್ಟ್ ಬತ್ತಲು ತೂಕ ನನ್ನ ಸ್ವಾಮಿ ಜೋಜ ನನ್ನ ಅದು ಇನ್ನು ಯಾನೆ ಪ್ರಿಪರೇಷನ್ ಬಂದದಿಲ್ಲ ಮುರ ನಿಮಗೆ ಮಕ್ಕಳ ಗೋಲಿ ಬಜ್ಜಿ ಇನಿ ಮೇಲೆ ಇನ್ನು ಅನ್ಬೇಕು ಹೋಯ್ತು ತಾರ ಇಲ್ಲ ಅಂಚಿನೆ ಅವು ಅಂತೆ ಮಿಕ್ಸಿ ಪಡ್ದು ನೋಡ್ಕೊಡುದು ಗರಿ ಗರಿ ತಿಕ್ಕರೆ ತುಂಡು ತುಂಡು ತಿಕ್ಕರೆ ಬಲ್ಲಿ
ಕಡಲೆ ಬೇಯ್ಪಾಯ ಐತೆ ಕಡಲೆ ಗಂಜಿ ಗಸಿ ಮಂಪುನು ಕಡಲೆ ಗಸಿ ಎಡ್ಡೆ ಹಾಪುನು ನೆಕ್ ಪುಟ್ಟುಗು ತೂಕ ಪೂರ ಕಲ್ತನ ನಿಮ್ಗೆ ಎಡ್ಡೆ ಆದ್ಮೇಲೆ ಜೋಕ್ಲೆಗ್ಲ ಖುಷಿ ನೆಕ್ಕಲ ಸಾರ ಯಾವುದು ಒಂಜಿ ಕಜಿಪು ಮಲ್ಪೆರುಂಡದಿ ಕಡ್ಲೆದ ಇತ್ತೆ ಕಡ್ಲೆದ ಕಸಿಗೆ ಅನ್ನು ಸಾಮಾನ್ಯ ತಂದುಲ್ಲೇನು ಐಕ್ ಪುಟ್ಟುಗು ಒಕ್ಕ ಐತೆ ಒಂಜಿ ಅರ್ಧ ಕರೆ ಬೇರೆ ಒಂತೆ ನಿಕ್ ಪುಟ್ಟುಗು ಪಾಡ್ನಾಗ ಮಿಕ್ಸ್ ಮಾಡ್ಕೊಂಡು ಬೋಡು ಬಕೊಂತ ಕಜಿಪು ಕೂಡ ಹಾಂ ಇತ್ತೆ ಅಂತೂಲೆ ಪುಟ್ಟು ಫಿಲ್ಮ್ ಅಂತಂದುಲ್ಲೆ ಇದು ಒಳ್ಳೆದಿದು ಮಿತ್ರ ಕೊಡಿ ಪಡ ಅದು ಅಂತೆ ಪಾಡೋಡು ಯಾವಾಗ ನಾವು ಆಂದಿಲಿ ಗ್ಯಾಸ್ ಗ್ಯಾಸ್ ಆಂದಿಲಿ ಮಿತ್ ಬತ್ತಲಿ ಸ್ಲೋ ಸ್ಪೀಡಾ ಲಿಯರ್ ಸ್ಲೋ ದಿಲಿ ಕೆಲದಕ್ಕಲು ಹೆಂಚಿನ ಗೊತ್ತು ನಾ ಒಂದು ತಿರ್ತದ ಇಜ್ಜಂದಿನ ಒಂದು ಖಾಲಿ ಕೆಲದಕ್ಕಲ ಮಿತ್ತದ ಮಾತು ಉಪ್ಪುಂಡು ಅಪ್ಪ ಯಾನ್ ತೂಯಿನಿ ಯಾನು ಯೂಟ್ಯೂಬ್ ಕೋಡೆ ಕುಕ್ಕರ್ದ ಮಿತ್ತದ ವಿಸಿಲ್ ಉಂಡತ ಐತ ಮಿತ್ತರು ಒಂದೇನು ದೀಪಿನಿ ಮಿತ್ತದ ಒಂದೇನು ಪುಟ್ಟು ಮನ್ಪುನೇನು ಐಟ್ ಸುಯ್ ಅಂದು ಬರ್ಪುಂಡತ ಸ್ಟೀಮ್ ಅಪ್ಪ ಒಂದು ಒಂದೆಟ್ಟು ಎನ್ನೆಟ್ಟು ಒಂದು ಉಂಡು ತೂಕ ಒಂದು ಇನಿತ ಎಡ್ಡೆ ಅನ್ನ ಬಕ್ಕ ವಾರ ವಾರ ಉಂಟು ಎನ್ನ ಫೇವ್ರೇಟ್ ಪುಟ್ಟು ನಾನು ನನ್ನ ಕ್ಲಾಸ್ಮೇಟ್ ಮನ್ಪುನ ತಿನ್ನೋನಿತ್ತೆ ಎನ್ನ ಅಮ್ಮ ದೊಡ್ಡಬ್ಬರ ಮನ್ಪುನ ತಿನ್ನೋನಿತ್ತೆ ಅಜ್ಜ ಖುಷಿ ಆಗ್ಬೋದು ಆಡಲ್ಲ ಪೂರ ಟೈಪ್ ತಿನ್ನೋಡಿ ಸೋನು ಒಂದು ಬೇಸೊಪ್ಪು ಜೊತೆ ಬರೋದು ಫ್ರಿಜ್ ಇರ್ತದೆ ಈಚೆ ಇರ್ತಾನಂತೆ ಅಂತೇವೆ ಬೋಡು ಅಂಗಿ ಬಾಡನ್ನು ಬತ್ತಿ ಮಾತು ಮೈ ಈ ಬಿಜ್ಜುದನ್ಮೇಲೆ ಬಿಜ್ಜು ಜೈದಿನ ಬಿಜ್ಜು ಸರ್ ಜೈದಿನ ದಾದ ಬಂದಿಲ್ಲ ಹಾಗೆ ಎಕ್ಸಾಮ್ಗೆ 25th
25 ಇಮೇನ ಎಕ್ಸಾಮ್ ಅದು ಅದ ಬೇಗ ಜಾಲಿ ಅಂడి ಈತ ಸಮಯ ಇಲ್ಲ ಅಡಿತ್ತೆ ಇತ್ತೆ ಮುರಾಣಿ ಎಂಚಿನ ಕಾಲೇಜ್ ಹೋಗುದು ಕಾರ್ ಇಂಚ ಉಳ್ಕುದಿತ್ತು ನಾ ಇಮೇನ ಇಂಚಿನ ಐದಕ್ಕೆ ಸರಿ ಅಣ್ಣ ನವೀನ್ ಆತ್ಮ ಕಿತ್ತು ಆತ್ಮ ಕಡ್ಲೆ ಬೇಪದು ಗೀತೆಯನ್ನ ತೆಂಗಿ அந்த ஐட்டு தெளிச்சா அந்த ஐட்டு நீನು ಪುಗಿ ಬರ್ತಿ ಅವು ಪುಗಿ ಬಂದಾಗ ನೈತಿ ಬಿಪಿ ಕೊತ್ತಿದ್ದು ಅದೇ ನೀರು ಅವರ ಅಂಚವನ್ನು ನೀರು ಬರ್ತೀನ ಊಟ ಮಾಡ್ತೇವೆ ಅವು నేను అస్తి ఈరేం చేస్తున్నాను మంచి బతుకుతారా కోలికి రైట్ అవుతుంది ముందు కలిసి మాట్లాడతాను అలా పిచ్చు అలా సేమ్ ఇడ్లీ ధర లక్కమే లక్కలే నీకు ಒಂದು ಸ್ಟೀಮ್ ಗ್ಯಾನ್ ಬೇತೇನೆ ಕೊಪ್ಪೇನೆ నీకు ಪುಟ್ಟದ ಸ್ಟೀಮ್ ಅನ್ಕೋಚಿ ಲಕ್ಕಲೇ ಮುಕ್ಕಲು ಪುಟ್ಟದ ಸ್ಟೀಮ್ ಒಂದು ಸೀತಾಪಿನಿಗೆ ಸ್ಟೀಮ್ ತೆಪ್ಪುವರಿ ಅಲ್ಲ ಇಂಚ ಪುಗೆ ಬರ ಒಂದು ಕುಲೆ ಅಲ್ಲ ಕಾಲ್ ಬರೋದು ಏನ್ ಮಕ್ಕಳು ಇನ್ನು ಯಾವ ಅನ್ನತೆ ಬಿಸಿಲು ಯಾವ ಅಥವಾ ಒಬ್ಬ ಕಂಚಿನ ಹಲೋ ಗುಡ್ ಮಾರ್ನಿಂಗ್ ಬನ್ನಿ ಅಂದೆ ಅಂದೆ ಖುಷಿ ಅಡಿಗೆ ನಮ್ಮ ಮುಲ್ಪನಿ ಏನು ಅದು ಪುಗೆ ಬರೋದಿತ್ತು ಆಯ್ತಾ ಮಿಡ್ಲಿಡೆ ನಂಜಿ ಸಬ್ಸ್ಕ್ರೈಬರ್ ರೀಸೆಂಟ್ಲಿ ಅದನ್ನ ಸಬ್ಸ್ಕ್ರೈಬ್ ಅಂತಿನಾರು ಆರು ಜಸ್ಟ್ ಖಾಲಿ ರಡೇ ದಿನ ಅದಿತ್ತಿನಿಗೆ ಒಂದು ವಿಡಿಯೋದು ಐದ ಕರೆಗೆ ದಾದ ಒಂಜಿ ಕನೆಕ್ಟ್ ಅಂಡಿಗೆ ಪಂಡ ಇರ್ನ ಒಂಜಿ ಪಾತ್ರ ಒಂಜಿ ಆತು ಎಡ್ಡೆ ಒಂಜಿ ಪಾಸಿಟಿವ್ ಪಾತ್ರ ಇರ್ನ ಹೆಂಗೆ ದಾದ ಒಂಜಿ ಕನೆಕ್ಟ್ ಆನಂದು ಐದ ಕೈಂಡ್ ಒಂಜಿ ಅರ್ನೊಂಜಿ ವಿಷಯ ಒಂದು ಕೋರ್ಸ್ ಇದೆ ತೊಗೊಂಡಿರು ಸೊ ಅರ್ನೈತೆ ಆನ್ ಪ್ರೊಸೆಸ್ ಕೋರ್ಸ್ ತೂಡು ಐ ಹೋಪ್ಸ್ ಅವರಿಗೆ ಎಡ್ಡೆ ರಿಸಲ್ಟ್ ಬರ್ಪುಂಡು ಯಾನ್ ಇನ್ನುವೇನು ಸೊ ಅವರಿಗೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಲ ಕೊಡ್ತೇನೆ
ಅಂಚ ತೂಕ ರಿಸಲ್ಟ್ ಎಡ್ಡೆನೆ ಬರ್ಪುಂಡು ಎಂಕ್ಲ ಮಸ್ತ್ ಉಂಡು ರಿಸಲ್ಟ್ ಎಡ್ಡೆನೆ ಬರ್ಪುಂಡು ಬೊಕ್ಕ 24 ಪಂಡ ಆಕ್ಚುಲಿ ಅವೊಂಜಿ ವೀನಸ್ ನಂಬರ್ ವೆರಿ ಸ್ಟ್ರಾಂಗ್ ನಂಬರ್ ಯಾನಿಕ್ಲೆ ಲಾಸ್ಟ್ ಟೈಮ್ ಪಂದಿತ್ತೆ ನೆಟೆ ಲೆಫ್ಟ್ ಹ್ಯಾಂಡ್ ದಲ್ಪ ಪಾಡ್ನಂಡ ಮನಿ ಫ್ಲೋ ನಂಬರ್ ಅವು ಸೊ ಅರೆಗ್ 24 ಅರೆಗ್ಲ ದಾದನ ಅವನಿಗೆ ಕನೆಕ್ಟ್ ಆವೊಂದುಂಡು ಸೊ ಮಾತಲ್ಲ ಎಡ್ಡೆ ಆಪುಂಡು ಅರೆಗ್ ಎಡ್ಡೆ ಆಪುಂಡು ಯಾನ ಬ್ಲೆಸ್ಸಿಂಗ್ ಮಂತೊಂದುಲ್ಲೆ ನೆಟೆನಿ ಮಸ್ತ್ ಎಡ್ಡೆ ಲೇಡಿಲ ಪ್ಯೂರ್ ಸೋಲು ಸೊ ಅಂಚ ತುಲಿ ಎಡ್ಡೆ ಜನಕ್ಲೆ ಕನೆಕ್ಟ್ ಆಪೇರು ಅಂಚ ಸೊ ಅರ್ನ ಒಂಜಿ ಕಾಲ್ ಇತ್ತೇನೆ ಮಿಡ್ಲೆಡ್ ಅಂಚ ಬಕ್ಕೊಂಜಿ ಕೋಡಿಂಜಿ ಅನ್ನು ಕಮ್ಯುನಿಟಿ ಪೋಸ್ಟೆಡ್ ಸೇಜ್ ಲೀವ್ಸ್ ಪಾಡ್ದಿತ್ತೇನು ಸೇಜ್ ಲೀವ್ಸ್ ದಾದಂದು ಪನ್ನಗ ಇತ್ತೆ ಒಂದು ಉಪ್ಪುಣದ ಬ್ರೇಸ್ಲೆಟ್ ಉಪ್ಪುಣದ ಬ್ರೇಸ್ಲೆಟ್ಗೆ ಕ್ಲೆನ್ಸಿಂಗ್ ಮಾಡ್ಪೊಲಿ ದುಂಬು ಪುರ ನಿಕುಲು ತೂದುಪ್ಪರು ಋಷಿಮುನಿ ನಕುಲು ಆಕ್ಲ ತಾಳೆ ಪತ್ರ ಪುರ ಉಪ್ಪುಣದ ಅವೇನು ಪುರ ಕ್ಲೆನ್ಸಿಂಗ್ ಮಂತೊಂದು ಇತ್ತೀರ ಅವೇ ಒಂಜಿ ಸೇಜ್ ಲೀವ್ಸ್ ಗೊತ್ತಲ್ಲ ಸೊ ಅಂಚ ಐಡ್ದಕ್ಕ ಬಕ್ಕ ಒಂದು ಬ್ರೇಸ್ಲೆಟ್ ಇಲ್ಲ ಕ್ಲೆನ್ಸಿಂಗ್ ಮಂತನ ಮಸ್ತ್ ಎಡ್ಡೆ ನೆಗೆಟಿವ್ ಇಂಚಿನಾಂಡಲ ಒಂಜಿ ಇಲ್ಲಗ ನೆಗೆಟಿವ್ ಎನರ್ಜಿ ಇತ್ತನಾಂಡ ಅತ್ತನಾಂಡ ಇಂಚಿನಾಂಡಲ ಒಂಜಿ ನೆಗೆಟಿವ್ ಕೆಲದಕ್ಲಿಗೆ ಒಂಥರ ನೆಗೆಟಿವ್ ಫೀಲ್ ಆವೊಂದುಪ್ಪುಂಡು ಮಸ್ತ್ ನೆಗೆಟಿವ್ ಫೀಲ್ ಆವೊಂದುಪ್ಪುಂಡು ಆ ಪೂಜಿ ಪಣ್ಣದೇ ಉಪ್ಪುಂಡು ಅಂಚಿನಕ್ಲೆಗ್ಲ ಒಂಜಿ ಕ್ಲೆನ್ಸಿಂಗ್ ಮನ್ಪುಲಿ ಇಂಚ ಬೊಕ್ಕ ಏರೆಗ್ ಪೂರ ನಿದ್ರೆ ಬರ್ಪುಜಿ ತುಲೆ ನಿದ್ರೆದ ಮಸ್ತ್ ನಿದ್ರಾಹೀನತೆ ಉಪ್ಪುಂಡು ನಿದ್ರೆ ಬರಂದೆ ಕೊಲ್ಲುಂಡು ಅಕ್ಲೆಗ್ಲ ಐತ ಆ ಒಂಜಿ ಫ್ರೇಗ್ರೆನ್ಸ್ ಉಂಡತ ಅದೇತೊಂಡ ಮಸ್ತ್ ಎಡ್ಡೆ ನಿದ್ರೆ ಬರ್ಪುಂಡು ಇಡೀ ರೂಮುಗು ಪಾಡೊಂದು ಪೋಡು ಕೆಲದಕ್ಲಿ ಮುಟ್ಟಿನ ಪತ್ತಿನ ಓಲ ಆಪುಜಿ ಸೊ ಅಕ್ಲು ಪ್ರತಿ ಒಂಜಿ ರೂಮುಗು ಇಂಚ ಒಂದು ಮಂತೊಂದು ಬರ್ಪಿನಿ ಐತ ಪುಕೆ ಪತ್ತೊಂದು ಬರ್ಪಿನಿ ಸೇಜ್ ಲೀವ್ಸದ ಒಂಜಿ ಕಟ್ಟಡು 4 ಉಪ್ಪುಂಡು ಕಾಂಬೋ ಆಫರ್ ಉಪ್ಪುಂಡು ಸೊ ಐಕೆನು 650 ಏದೇತೊಂದು ಉಲ್ಲೆನು ಸೊ ಅವೇನು ನಿಕ್ಲೆಗ್ ಒಂಜಿ ಸಾಧಾರಣ ಯೂಸ್ ಮಂತೊಂದು ಬತ್ತ ನಾನು 1 ಇಯರ್ ಮುಟ್ಟ ಬರ್ಪುಂಡು ನಿಕ್ಲೆಗ್ ಅವು ಈತ್ ಮಲ್ಲ ಕಟ್ಟೊಪ್ಪುಂಡು ಗೊತ್ತಂಡ ಯಾನ್ ಕೂಡ ರೈತನ ಅಡ್ವರ್ಟೈಸ್ ಕೋರ್ನಾಗ ಯಾನ್ ತೂಪವ್ಯಾನ ಈತ್ ಮಲ್ಲ ಕಟ್ಟೊಪ್ಪುಂಡು ಐಟ್ ಇಂಚ ಪುಗೆ ಪತ್ತದು ಮಂತೊಂದು ಇತ್ತು ನಾಡು ನಿಕ್ಲೆ ವೀಕ್ಲಿ ಒನ್ಸ್ ಫ್ರೈಡೆ ಪತ್ತಲೆ ಬಾರಿ ಎಡ್ಡೆ ಇಡೀ ಇಲ್ಲದ ಪತ್ತೊಂದು ಬಲೆ ನೆಗೆಟಿವ್ ಎನರ್ಜಿ ಇಂಚಿನಕ್ಕಿನಲ್ಲಿ ಇಲ್ಲಡ ಪಿದೆ ಪಪ್ಪು ಬಾರಿ ಎಡ್ಡೆ ಇಡೀ ಒಂದು ಐಡ್ದಕ್ಕ ಬಕ್ಕ ಇಂಚಿನ ಗೊತ್ತನ ದಾದನ ಪನ್ನೀರ್ ಪೋಯನು ಅವು ಇಂಚ ಇಡೀ ಇಲ್ಲ ಎನ್ನ ಕಮ್ಯುನಿಟಿ ಪೋಸ್ಟೆಡ್ ಏನು ಪಾಡ್ದಿನಕ್ಕೆ ಒಂಜಿ ಸವಿತಾ ಶೆಟ್ಟಿ ಪನ್ಪಿನ ಪಂಡೇರು ಅಕ್ಕ ಅವು ದಾದನ್ನು ಗೊತ್ತಾಯ್ಜಿ ಇಂಕ್ ಪಣ್ಣದು ಪಂಡೇರು ಸೊ ಅವೇ ಅವೇ ಒಂಜಿ ವಿಷಯ ಇಜಿನಾಡ ಕೂಡ ಏನು ಸಪ್ರೇಟ್ ಆಯ್ತು ಒಂಜಿ ಅಡ್ವರ್ಟೈಸ್ ಮಂತೊಂದಿಲ್ಲ ಏನು ಸೋಮವಾರ ಮಂಗಳವಾರದ ಇಂಚಿ ಅಂಚ ಸೊ ಅವು ಮಸ್ತ್ ಎಡ್ಡೆ ಹಾಕೊಂಡು ಒಯ್ಕ್ಲ ವಾ ಒಂಜಿ ಇಲ್ಲ ಒಂಜಿ ನೆಗೆಟಿವ್ ಎನರ್ಜಿ ಎಂಟರ್ ಆ ಒಂದಿಲ್ಲ ಒಂಜಿ ತಡೆಗಟ್ಟು ನಾವು ಒಂಜಿ ಸೇಜ್ ಲೀವ್ಸ್ ಮಸ್ತ್ ಎಡ್ಡೆ ಸೊ ಏರೆಗಂಡಲ ಬೋಡಿ ತಿನ್ನ ಒಂಜಿ ಆರ್ಡರ್ ಮನ್ಪುಲೆ ಇಂಕ ಕಮೆಂಟ್ ಬಾಕ್ಸ್ ಪಲ್ಲೆ ಬಕ್ಕ ಎನ್ನ ವಾಟ್ಸಪ್ ನಂಬರ್ ನೆಂಟ್ ಎನ್ನ ಕಮ್ಯುನಿಟಿ ಪೋಸ್ಟೆಡ್ ಆಲ್ರೆಡಿ ಪಾಡ್ದೆ ನಂಬರ್ ಮಸ್ತ್ ಜನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಆರ್ಡರ್ ಕೊರುದಿಲ್ಲ ಸೊ ಅಂಚಿನ ಐಕ್ ಕ್ಲೆನ್ಸಿಂಗ್ ಮನ್ಪರೆ ಒಂದುಲ ಸೇಜ್ ಲೀವ್ಸ್ ಮಸ್ತ್ ವೆರಿ ಎಫೆಕ್ಟಿವ್ ಅವು ಸೇಜ್ ಲೀವ್ಸ್ ಸೊ ಎರೆಗಂಡಲ ಬೋಡಿ ತಿನ್ನ ಇಂಕೊಂಜಿ ವಾಟ್ಸಪ್ ಮನ್ಪುಲೆ ನಂಬರ್ ಆಲ್ರೆಡಿ ಕೊಡ್ತಿ ಒಲ್ಲೆನು ಅಂಚ ಸೊ ಎನ್ನ ಇತ್ತಂಜಿ ಒಂದು ಆಡುತ್ತಲಿ ಪುಟ್ಟು ಆಡುತ್ತಲಿ ಇತ್ತಂಜಿ ಅಂದೆಪ್ಪೆ ಬೆಚ್ಚ ಉಂಡು ಅವು ಇತ್ತೆ ನನ್ನ ಒಂದು ಕಜಪಾಡತ ನಾವು ಎಂಜೆ ದಿತ್ತದ ಐನು ಮನ್ಪೆರುಂಡು ಐನು ಮುಟ್ಟ ಆಪುಂಡು ನೆಟ್ಟು ಪೊಡಿ ಗೊತ್ತು ಜಂಕಿ ತಾಪುಂಡು ಅಂಡ ಇಟ್ಟು ಬರೆದಿತ್ತು ಐನು ಆಪುಂಡು ಪಂಡದು ಸೊ ಇತ್ತು ಮೆಲ್ಲ ಒಂದು ಚೌಲಿ ಚಣ್ಣಿ ಕುಂಟು ಪತ್ತದು ದೆಪ್ಪೊಡವೇನು ಐಡಕ ದೆತ್ತದು ಯಾನೋ ನಿಕ್ಲೆಗೆ ಅನ್ನು ತೂಪವೇನು ಎಂಚ ಮಾಲ ದೆತ್ತಿನು ಒಬ್ಬ ಬೆಚ್ಚುಂಡಿ ಇತ್ತದನ ಒಬ್ಬ ಅಲ್ಲಿ ಬೋಡಿಗೆ ಒಂದು ಇಂಚ ತಿರ್ತದಲ್ಲಿ ಬರ್ತುವೆ ನಿಂತದೆ ಉಂಟು ತಿರ್ಗೋ ಮೆಲ್ಲ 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 ತಿರ್ಗೋ ಮೆಲ್ಲ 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 ಉಂಟು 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 ಇವು ಬೆಚ್ಚುಂಟು ಬರ್ತದೆ ಇಂಚ ತಿರ್ಗೋ ಅಂಚಿ ತಿರ್ಗೋ ನೀ ಮೆಲ್ಲ ನೀ ಅಲ್ಲ ಅರೇಂಜ್ ಕೂಟಮೆ ಇಂಚ ತಿರ್ಗೋ ಇಂಚ ಒಂದು ಮನ್ಪು ಅಣ್ಣ ನೂಲ್ಪಾಡ್ದ ಬೆಚ್ಚುಂಡು ಅಲ್ಪಾಡ್ದು ತಿರ್ಗೋ ನಿತ್ತದ್ದು ನೋಡ್ಬಾರ್ದು ಅವು ಹಾಕುದು ಮೇ ಉಂಟು ಮಾರೆ ಒಂದು ತಿತ್ತದ್ದು ಇದೇ ಐದೆ ಖುಷಿ ಬೇರೆ ಇಂಚಿನ ಆತನ ಅವ ಜೆಟ್ಟು ಮೇ ಆತನ ಬೇಗ ಆಂಡತ ಈ
నేను తిట్టదు నేను తిట్టుకోను ಅಂದ್ರೆ ಸ್ಕ್ರೂ ಲೆಕ್ಕ ಆಗ್ತಾವೆ ತುಲೆ ಒಂದೊಂದು ದೆಪ್ಪೆರೆ ಹೆಂಗಳು 4 ಜನ ಬೈದಲ್ಲ ಇಚ್ಚಿರ ಹೋಗ್ತದೆ ಪ್ಲೇಟ್ ಭಾರಿ ಶೋಕಾಗ್ತದೆ ಕೂನಾಗ ಎನ್ನ ಈ ಕಡ್ಲೆ ಕತ್ತಿಲ್ಲ ರೆಡಿ ಆಗ್ತದೆ ಎಂಕಲ ತೂಲೆ ಏಸು ಲೇಟ್ ಎಲ್ಲ ಈ ಬ್ಲಾಗ್ ಮಂತ್ ನಂಚೇನೆ ಎಂಕಲ ಏಸು ಲೇಟ್ ಆಗ್ಬೋದು ಇತ್ತೆ ಮುಂಗೇನು ಇಂಚೊಂಜಿ ಉಮ್ಮಂತಾರೆ ಇಂಚ ಹತ್ತತ್ತು ನೆಟ್ಟೆ ಉಮ್ಮಂತಾರೆ ಹಾಂ ಈಗ ನನ್ನ ಕ್ಯಾಮರಾ ಕಾಣ ಇಂಚಿ ಕ್ಯಾಮರಾ ಸ್ಪೂನ್ ಕೊಟ್ಟು ವಿಡಿಯೋ ಮಾಡೋದಲ್ಲ ಸ್ಪೂನ್ ಅಲ್ಲ ಶೋಕ್ ಬರ್ತನ್ ತುಲಿ ಮಲ್ಲ ಈ ತಾಣಲ್ಲ ಒಂಜಿ ಬರ್ತನಕ ಮರ್ಯಾದೆ ನಡುಕೆ ಬರ್ನೆ ಅಪ್ಪ ಒಂದು ಉದ್ದ ಹೋಗ್ಬಿಡು ಬಾರಿ ಶೋಕ್ ಹಣ್ಣು ಮಾತ್ರ ಮಲ್ಲೆ ಇದು ಮಲ್ಲೆ ಈತ ಶೋಕ್ ಬರ್ತನದ ಬಿಜ್ಜು ಮಲ್ಲೆಜಿ ಬಾರಿ ಶೋಕ್ ಆಗ್ತದೆ ಅವು ಆ ತಾರಕ್ಕೆ ಸಪ್ರೇಟ್ ಅಲ್ಲಿ ಅವು ಅಂಚೇನೆ ಮಲ್ಲೆಜಿ ಮಾದಯ್ಯ ಸುರುತ ಫಸ್ಟ್ ಅಟೆಂಪ್ಟ್ ಆತ ತುಕ ಸುರುತ ಏರ್ ತಿನ್ಪಾರ ಡೇಡಿ ತಿನ್ಪಾರ ರಾತ್ರಿ ಎಡ್ಡೆ ಆತನೆ ಈ ದಿನಾನೇ ತಿನ್ಪಾನು ಬಡ ತುಲೆ ಎನ್ನ ಪುಟ್ಟು ಬಕ್ಕೊಂಜಿ ಕಡ್ಲೆದ ಜಾಸ್ತಿ ಸೂಪರ್ ಆತನ ಯಾನ್ ಟೇಸ್ಟ್ ಮಂದು ಜಾನ ಒಂದು ಎನ್ನ ಮೇರೆಗೆ ಕೊರೊಂದುಲ್ಲೆ ಯಜಮಾನ್ರೆ ಗರೆ ಬಡ ಆತನಿಗೆ ಸೂಪರ್ ಅಲ್ಲೊಂದು ಇಂಚೇನೇನು ಪೊಡಿ ಪೊಡಿ ಇರ್ತಲ್ಲ ಪುಟ್ಟು ಪೊಡಿ ಪೊಡಿ ಎಡ್ಡೆ ಎನ್ನ ಯಜಮಾನ್ರಿಗೆ ಎಡ್ಡೆ ಆತನಿಂದ ಅರ್ಥ ಒಕ್ಕಡೆ ಪುಗರ್ನತ್ತ ಎಡ್ಡೆ ಅದನ್ನತ ಅವು ಗರಿ ಅದು ಪುಟ್ಟು ಅಂಚ ನಾನು ಈ ನೆಕ್ಸ್ಟ್ ಸೆಕೆಂಡ್ ಅಟೆಂಪ್ಟ್ ತುಕ ಇಂಚನ ಒಂದು ಸೆಕೆಂಡ್ ಅಟೆಂಪ್ಟ್ ಎನ್ನ ಪುಟ್ಟು ಒಂಥರ ಗರಿ ಮೇರೆ ಬಂದೊಂದು ಕುಡಲ ಬೇಯರೆ ಇಂಜಿನ ಒಂದು ಇಡ್ಲಿ ಬೇಕು ನಾ ಎಡ್ಡೆ ಆಗ್ತೀನಿ ಯಾನು ಅರ್ಧ ಪ್ಲೇಟ್ ಒಂಜಿ ಬಾಯಿಗೆ ಬಾಡಿಯ ಬಣ್ಣ ಕುಡೊಂಜಿ ಟ್ರಿಪ್ ಮೂರು ಬೇಯ ಅಂದದ ಅಂಚೆ ಇಡ್ಡೆ ಆಗ್ತೀನಿ ಪೂರ ಇಂಕ್ಲ ಹಿಂಗೆ ಲೇಟು ಸಂಡೇ ಅನ್ನ ಒಂಜಿ ಫ್ರೀ ಇಪ್ಪೋಯ್ತಾ ಇಲ್ಲಡೆ ಇಪ್ಪೋಯ್ತಾ ಅಂದು ಪಾಪ ಕಾಲ್ ಮಾಡ್ತು ಅಕ್ಕಳೆಲ್ಲ ಸರಿ ಕಟ್ಟಿ ಪಾತ್ರೆ ಜನ ಪುಟ್ಟದ ಹೊರ ಸರಿಡು ಅದೇ ಅಕ್ಕಳೆಲ್ಲ ಬಂಡೆ ಪುಟ್ಟದ ಬ್ಲಾಗ್ ಪುಟ್ಟು ಪೂರ ತಿಂದಾಂಡು ಬಂಜಿ ಗಟ್ಟಿಯಾಂಡು ಒಂಜಿ ಪುಟ್ಟು ತಿನ್ನಕನೆ ಬಂಜಿ ಫುಲ್ಲು ಹೆವಿ ಆಪುಂಡು ಬಕ್ಕ ಕಡ್ಲೆದ ಕಜಿಪುಲತ ಅವು ಕಡ್ಲೆ ತಿನ್ನಕ ಬಕಲ ಬಂಜಿ ಹೆವಿ ಆಪು ಯಾನ್ 2 ತಿಂಗಳು ಗೊರ ಪಾಡೊಂದು ಫೇಸ್ಗೆ
ಫ್ರೀಸ್ ಆತನ ಮಾರೆ ನಾನು ಫ್ರೀಸ್ ಆಡೋದು ಇದಿತ್ತೇನೆ ಫ್ರೀಸ್ ಆಡೋದು ಇದಿತ್ತೆ ಒಂದು ಪರೆಯು ನಾನು ಹಾಗೆ ಬಿಡ್ಪಾದ ಕೊರಿ ಒಂದು ಫ್ರೀಸ್ ಆಡೋದು ಇದಿತ್ತೇನು ಅವು ಒಂದು ಫುಲ್ಲು ಐಸದ ಪೀಸ್ ಅಂಟದಿತ್ತು ಒಂಜಿ ಚೂರು ಪರಿನ ಪೋಂಡವು ಇಂಚದ ದೇ ಭೂತ ಅದನ್ನು ಉಪ್ಪು ಕೊಡ್ತೀನಿ ನಾನು ಸರಿ ಭೂತ ತುಲಿ ಒಂದು ಪಾಟ್ ನಂತರ ಫೇಸ್ ಗ್ಲೋ ಆಪುಂಡು ಎಟ್ಟೆ ಶೈನಿಂಗ್ ಉಪ್ಪುಂಡು ಯಾನು ರಟ್ಟಿಂಗ್ ಹೊಲ್ಗರ ಇಂಚೆ ಪಾಡು ಉಪ್ಪೆ ಫಸ್ಟ್ ಯಾನು ಪಪ್ಪಾಯದ ಮಾಸ್ಕ್ ಪಾಡು ನಿತ್ತೆ ಅವಲ ಎಡ್ಡೆ ಆಪುಂಡು ಒಂಥರ ಉನ್ನದಾಲ ಎನ್ನ ಪೇಯ್ಡ್ ಪ್ರಮೋಷನ್ ಆಗ್ತು ಪೇಯ್ಡ್ ಪ್ರಮೋಷನ್ ಆಂಡಲ ಮಿತ್ತರು ಬರ್ಪುಂಡು ಲೇಬಲ್ ಎನ್ನ ಒಂದು ಈ ಸಲನ ಪೊಮಗ್ರಾನೇಟ್ ಪಂಚ್ ಫೇಸ್ ಮಾಸ್ಕ್ ದೆತೊಂಡೆನು ಪಂಡ ನೆಟ್ ಗ್ಲೋ ಬರ್ಪುಂಡು ನಿತ್ತನತ ಪಪ್ಪಾಯದ ಲಡ್ಡೆ ಹಾಕೊಂಡು ಲಾಸ್ಟ್ ಟೈಮ್ ಏನು ಪಪ್ಪಾಯದ ಪಾಡೋ ನಿತ್ತೀನಿ ಐಕ್ ಎನ್ನ ಎಲ್ಲಿ ಮಗೆ ಆಯೆ ಒಂದು ಇಷ್ಟಪಡುದು ಆಂಡ ಈ ಸಲ ಫಸ್ಟ್ ಟೈಮ್ ಪನ್ನೊಂದುಲ್ಲಿ ಮಮ್ಮಿ ಎಂಕ್ ರಡ್ಡಿತ್ತು ನಾನು ಒಂಜಿ ದೆತ್ತದಿಲ್ಲ ಎಂದು ಮಾರ್ಕೆಟ್ ಪೋಯಿರಕ್ಲು ನಾನು ಒಂಜಿ 10 ನಿಮಿಷ ಹೋಯ್ಕೊಡು ಈ ಒಂದು ಕರೆಂಟ್ದ ಲೇಸರ್ ಟ್ರೀಟ್ಮೆಂಟ್ ಹಿಡ್ದು ಒಂದು ಬೆಸ್ಟ್ ಆಪುಂಡು ಬಕ್ಕ ನಿಕ್ಲೆಗೆ ಒಂಜಿ ಪನ್ರೆತ್ತನು ಯಾನು ಏಪಲ ಉಂಡತ ಡ್ರೆಸ್ ಪೂರ ದೆತ್ತೊನ್ನು ಏಪಲ ಯಾನು ಶಾಪುಡೆ ಒಂದು ಹೈಯೆಸ್ಟ್ ಅನ್ನ ಡ್ರೆಸ್ಸಿಂಗ್ ದೆಪ್ಪುನು ಫಾರಮಲ್ ಅತ್ತನಾಡ ಸಿಟಿ ಸೆಂಟರ್ ಅತ್ತನಾಡ ಬಿಗ್ ಬಜಾರ್ ಇಂಚ ದೆಪ್ಪು ಯಾನು ಡ್ರೆಸ್ ಪೂರ ಅಪರೂಪಗೆ ಒಂದು ಸಲ ಡಿ ಮಾರ್ಟ್ ಇಂಚ ಬಕ್ಕ ಒಂದು ಈ ಸಲ ಉಂಡದ ಯಾನು ಅವು ಒಂಜಿ ಉದ್ದದ ಲಾಂಗ್ ಮ್ಯಾಕ್ಸಿ ತೂಯರತ್ತವು ಬ್ಲೂ ಕಲರ್ಡು ಅವು ಯಾನು ಇನ್ಸ್ಟಾಗ್ರಾಮ್ ಯಾನು ವೀಡಿಯೋ ತಗೊಂಡು ಪುನಗ ಸ್ಕ್ರೋಲ್ ಮಾಡಿ ತಗೊಂಡು ಪುನಗ ಒಂದು ಡ್ರೆಸ್ದ ಬತ್ತನು ಸೊ ಅವು ಹೆಂಗೆ ಮಸ್ತ್ ಇಷ್ಟ ಅವು ಕಲರ್ಲ ಬಕ್ಕ ಲಾಂಗ್ಲ ಯಾನು ಫಸ್ಟ್ ದಿಂಚೆ ಯಾನು ಒಂಜು ವರ್ಷದಿಂಚೆ ಆಸೆ ಪಡೋ ನಿತ್ಯಾನು ಹೆಂಗೆ ಅವು ಲಾಂಗ್ ಬೋರ್ಡ್ ಪಂಡದು ಫ್ರಾಕ್ ಟೈಪ್ದ ಬರ್ಪುಣ ಆ ಟೈಪ್ಡೆ ಫ್ರಾಕ್ ಟೈಪ್ಡ್ ಬರ್ಪುಣ ಹಿಂಗೆ ಬಟ್ ಹೆಂಗೆ ಫ್ರಾಕ್ ಟೈಪ್ಡ್ ಬರ್ಚು ಹೆಂಗೆ ಲಾಂಗ್ ಮ್ಯಾಕ್ಸಿ ಟೈಪ್ಡ್ ಬರೋಡು ಒಂದು ಅಂಚೆ ಅಂತ ತಗೊಂಡಿತ್ತೆ ತಗೊಂಡು ಪುನಗ ಹೆಂಗೆ ಒಂದು ಬತ್ತನು ಈ ಕಲರ್ ಒಂಜಿ ಬತ್ತನು ಮಸ್ತಲ್ಲ ಕಲರ್ ಕಾಂಬಿನೇಷನ್ ಭಾರಿ ಶೋಕುಂಡು ರಪ್ಪ ಅಂದು ಆನ್ಲೈನ್ಡೆ ಬುಕ್ ಮಾಡ್ತೇನೆ ಅವು ಆಯ್ತಾ ವಿಶ್ ಲಿಸ್ಟ್ ಅದನ ಆಯ್ತಾ ಆ್ಯಪ್ದ ಪುದರ್ ಆಯ್ತು ನಾನು ಆನ್ಲೈನ್ಡೆ ಬುಕ್ ಮಾಡ್ತೇನೆ ಬಕ್ಕ ಯಾನು ಪಂಡ ಸೈಜ್ಲ ನಮಗೆ ಒಟ್ರಾಸಿ ವರ ಬರ್ಪುಂಡು ಗೊತ್ತಣ ಸೊ ಎನ್ನ ಎಕ್ಸೆಲ್ ಸೈಜ್ ಸೊ ಎನ್ನ ಎಕ್ಸೆಲ್ ಸೈಜ್ ತಪ್ಪೆ ಪಂಡ ಐಟು ಆಪ್ಷನ್ ಉಪ್ಪುಂಡು ಸೈಜ್ ಓ ಪೂರ ಪಣ್ಣದು ಎಕ್ಸೆಲ್ ಲಾರ್ಜ್ ಮೀಡಿಯಮ್ ಸಿಂಗಲ್ ಪಣ್ಣದು ಸೊ ಎನ್ನ ಎಕ್ಸೆಲ್ ಸೈಜ್ ತಪ್ಪೇನು ಬಕ್ಕ ಕೆಲದಕ್ಕೂ ಪನ್ಪಿನ ಆನ್ಲೈನ್ ತಪ್ಪಂಡ ಸೈಜ್ ಪೂರ ಕರೆಕ್ಟ್ ಉಪ್ಪು ಅಂಚೆ ಇಂಚೆ ಪಣ್ಣದು ಬಟ್ ಹೆಂಗೆ ಕರೆಕ್ಟ್ ಬೈದನು ಸೈಜ್ಲ ಬಕ್ಕ ಏರೋ ಒಂಜಿ ಕೋಡೆ ಕಮೆಂಟ್ಸ್ ಬಂದಿರು ಅಕ್ಕ ಇರ್ನಲ್ಲ ಬಂಜಿ ಏನಲ್ಲಕ್ಕನೆ ಮಲ್ಲ ಉಂಡತ ಅಂದು ಬಂಜಿ ಮಲ್ಲ ಐತೆ ಅಲ್ಲ ಒಂದು ನುಪ್ಪು ಕೊತ್ತೀನಿ ಬಲ್ಲ ಒಂಜಿ ತೊಂದರೆ ಹಿಡಿದಿಲ್ಲ ಅವೇನು ಬೆತ್ತದು ಬಂಜಿ ಮಲ್ಲ ಇತ್ತು ನಮ್ಗೆ ದಾಲ ಮಂತದ ಅಪ್ಪುಜಿ ತೋರಣಗ ಪೂರ ಲೇಡೀಸ್ ನಕ್ಲ ಆಫ್ಟರ್ ಡೆಲಿವರಿ ಬಂಜಿದೆ ಮಾಸ ಬರ್ಪಿನಿ ಅವೇ ಹೈಲೈಟ್ಸ್ ಆಪಿನಿ ಬಕ್ಕ ಅವು ಪನ್ಪಿರತ್ತ ಖಾತೆ ಪೀತೆ ಗರ್ಕೆ ಲೋಕೆ ಪೇಟೆ ಐಸೆ ಬಾಹರ್ ನಿಕ್ಕಲ್ತಾ ಬಣ್ಣದು ಅಂಚ ಸೊ ಎನ್ನ ಬಂಜಿ ಮಲ್ಲ ಆಂಡ ದಾದ ಗೊತ್ತನ ಆ ಡ್ರೆಸ್ ಇಡು ನೆಟ್ಟೆ ಬಂಜಿ ಹಿಡ್ದು ಸ್ಟ್ರ್ಯಾಪ್ ಗೊತ್ತಣ್ಣ ಆ ಡ್ರೆಸ್ದ ನೆಟ್ಟೆ ಹಿಡ್ದು ಇಂಚ ಉಂದುಂಡು ಸ್ಟ್ರ್ಯಾಪ್ ಟೈಟ್ ಉಂಡು ಇಮ್ಮಿಡ ಅವರ ತರ್ಪವೇನು ಅವೇನು ನೆಟ್ಟೆ ಹಿಡ್ದು ಇಂಚ ಬಂಜಿ ತಲ್ಪಡ್ದು ಒಂದು ಟೈಟ್ ಫಿಟ್ಟಿಂಗ್ ನೆಟ್ಟೆ ಹಿಡ್ದು ಇಂಚ ಅಪ್ಪಗ ಬಕಲ ಹೈಲೈಟ್ಸ್ ಹಾಕೊಂಡು ಬಂಜಿ ಕುತ್ತ ತೋಜುನು ಪಂಡ ಅವು ಟೈಟ್ ನೆಟ್ಟೆ ಹಿಡ್ದು ಇಂಚ ಒಪ್ಪುಂಡು ಟೈಟ್ ಫಿಟ್ಟಿಂಗ್ ನೆಟ್ಟೆ ಇಂಚ ಬರ್ತದೆ ಅಂಚ ನಮ್ಮ ಬಂಜಿ ಮಲ್ಲ ಎತ್ತಿನಕ್ಲ ಅವು ಎಂಜಿ ಹೈಲೈಟ್ಸ್ ತೋಜುನು ಬಕ್ಕ ಏನವು ಜಿಮ್ಮಿಗೆ ಪೋಡು ನೆನ್ನು ಇಂಬೆ ಪನೊಂದಿಲ್ಲ ಮಮ್ಮಿ ಜಿಮ್ಮಿಗೆ ಪೋಯಿ ಪಂಡದು ಅಂಚ ಪೋಯಿ ಇಂದು ಪನೊಂದಿಲ್ಲ ಅವರ ಡ್ರೆಸ್ ಕನಗೆ ಆಯ್ತಾ ಉಳ್ಳಾಯ್ಡೆ ಒಂದು ಲೈನಿಂಗ್ ಪೀಸ್ಲು ಉಂಡು ಭಾರಿ ಶೋಕುಂಡು ಕ್ವಾಲಿಟಿಲ ಭಾರಿ ಶೋಕು ದಾಲದು ದೂರ ನಿಜಿ ಭಾರಿ ಶೋಕುದ ಕ್ವಾಲಿಟಿಲ ಎಡ್ಡೆ ಉಂಡು ಹಿಂಗೆ ಮಸ್ತ್ ಖುಷಿ ಹಣ್ಣು ಆನ್ಲೈನ್ ನಿಜಿ ನಾನು ಕೆಲದಕ್ಕೆ ಪನ್ಪಿರು ಎಡ್ಡೆ ಪೂಜಿ ಕ್ವಾಲಿಟಿ ಎಡ್ಡೆ ಪೂಜಿ ಅಂಚೆ ಇಂಚೆ ಕನ ಒಂದು ಉಲ್ಟಮೆ ಲೈನಿಂಗ್ ಪೀಸ್ ಉಂಡು ಬ್ಲ್ಯಾಕ್ಡ್ ತುಲೆ ಇಂಚ ಬತ್ತದುಂಡು ತುಲೆ ಇಂಚ ಬಂಜಿದಲ್ಪನೆ ಸ್ಟ್ರೆಚ್ ತುಲೆ ಇಂಚ ಅವು ಇಂಚ ಟೈಟ್ ಉಂದೆ ಇಂಚ ಎಲಾಸ್ಟಿಕ್ ಒಂದು ಉಲ್ಟಮೆ ಉಂಡು ಹೆಂಗೆ ಮಸ್ತ್ ಲೈಕ್ ಅಂಡು ಮಸ್ತ್ ಪಂಡ ಮಸ್ತ್ ಐಕೆ ನಾನು ಮೇರೆಡ್ ಬಂಡೆ ನಾನು ಆನ್ಲೈನ್ಗೆ ತರ್ಪವೆಂದು ರೀಲ್ಸ್ಗೆ ಬೋರ್ಡ್ ಹಾಕೊಂಡಕ್ಕ ಪಣ್ಣದು
ಎಂಗೆ ಫಸ್ಟ್ ಟೈಮ್ ಆನ್ಲೈನ್ ತರ್ಪಾಯಿನ ಒಂಜಿ ಮೆಟೀರಿಯಲ್ ಭಾರಿ ಇಷ್ಟ ಉಂಡು ಮೆಟೀರಿಯಲ್ ಎಡ್ಡೆ ಉಂಡು ತಾಲ ದೂರೇಜಿ ತುಲಿ ಫುಲ್ಲು ಒಂದು ನೆಟೆ ತುಲಿ ನೆಟೆ ಬಂಜಿ ತಲ್ಪನೆ ಇಂಚ ಉಂಡು ತುಲಿ ನೆಟೆ ಇಲಾಸ್ಟಿಕ್ ಅವು ಒಂಜಿ ಅಂಚ ಬಂಜಿ ಒಂತೆ ಮಲ್ಲ ಎತ್ತಿನಕ್ಲ ಒಂತೆ ಹೈಲೈಟ್ ತೋಜುಂಡು ಬಕ್ಕಲ ಜಾಸ್ತಿ ತೋಜುಂಡು ತುಲಿ ಭಾರಿ ಶೋಕು ನಂಗೆ ಮಸ್ತ್ ಇಷ್ಟ ಉಂಡು ಈಜಿನಾಂಡ ಇಂಕ ಆನ್ಲೈನ್ ಫಸ್ಟ್ ಅವರ ತರ್ಪಾದಿತ್ತೆ ಒಂಜಿ 2 ವರ್ಷ ದುಂಬು ಅಪಗ ಕ್ವಾಲಿಟಿ ಎಡ್ಡೆ ಬತ್ತದ ಇಜ್ಜಾಂಡು ಬಕ್ಕ ಕಲ್ಲರ್ಲ ಪೂರ ಒಂದು ಒಂಜಿ ವಾಶನಗನೆ ಪೋದಿತ್ತು ಯಾನ್ ಐಕೋಸ್ಕರ ಯಾನು ಆನ್ಲೈನ್ ತರ್ಪವನ್ನ ಬುಡಿಯದು ಯಾಪಂಡ ನಮಕ್ ಎನ್ನಿನ ಒಂದು ಬರ್ಪುಜಿ ಲೆಂತ್ ಕರೆಕ್ಟ್ ಉಪ್ಪುಜಿ ತೋರನ ಸಪುರನ ಅಂಚೆ ಪುರಪ್ಪುನು ಈ ಸಲ ಮಾತ್ರ ಪರ್ಫೆಕ್ಟ್ ಯಾನ್ ಇಂಚ ಎನ್ನದಿತ್ತು ಅಂಚೆನೆ ಬೈದಿ ನಂಗೆ ಮಸ್ತ್ ಖುಷಿ ಅಣ್ಣ ಆನ್ಲೈನ್ ತರ್ಪಾಯಿನ ಸೊ ಅಂಚ ಪಪ್ಪ ಇತ್ತೆ ನಾನು ಒಂಜಿ 10 ನಿಮಿಷ ಹಾಕ್ಕೊಡು ನೀ ಓನಿಡು ಅಂಚಿನ ಅವಳು ಬಕ್ಕ ಅದಾದ ಗೊತ್ತನ ನಾವು ಒಂತೆ ಟೈಮ್ ಕೊಡತ್ತೆ ಒಂದು ನುಂಗಿನ ಮಟ್ಟ ಬಕ್ಕ ಇಂಜಿನ ಗೊತ್ತನ ಹೆಚ್ಚಿನಕ್ಲು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪಂಡ ರಿಸಲ್ಟ್ ಬರಂದಿನಕುಲು ಒಂಜಿ ಮೆಡಿಟೇಷನ್ ಮೆಡಿಟೇಷನ್ ಮೇಯ್ನ್ ಯಾನು ಮುರಡಿ ಪಂಡೆತ್ತ 3rd ಐ ಚಕ್ರ ಆಕ್ಟಿವೇಟ್ ಮಂತನಾಡ ನಿಕ್ಲಿಗೆ ಫಸ್ಟ್ ಮೇಯ್ನ್ ಬೋಡಿತ್ತಿನೇ ಸಬ್ ಕಾನ್ಷಿಯಸ್ ಮೈಂಡ್ ಉಂಡತ್ತ ಅವೇನು ಜಾಗರಣೆ ಅನ್ಕೊಂಡ ಸಬ್ ಕಾನ್ಷಿಯಸ್ ಮೈಂಡ್ ಏಪ ಜಾಗರಣೆ ಉಂಡು ಅಕ್ಕನ ಖಂಡಿತವಾದ್ಲ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ರಿಸಲ್ಟ್ ಖಂಡಿತವಾದ್ಲ ಬರ್ಪುಂಡು ಮೆಡಿಟೇಷನ್ ಒಂಜಿ ಕುಲ್ಲುಲೆ ಮೆಡಿಟೇಷನ್ ಕುಲ್ಲ ಒಂದು ದಯಕಂದ ಪನ್ನಗ ನಿಕ್ಲು ದಾದ ಬೋರ್ಡ್ ಉಟ್ಪುಲ ಅವೇನೊಂಜಿ ಯೂಶುವಲೈಸ್ ಮಂತದ್ದು ತೂಪು ನಂಚಿನ ಅವೇ ನಿಕ್ಲಿಗೆ ಹಾಪಿನಿ ನಿಕುಲು ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಇಂಚಿನಾಡಲು ಒಂದು ಎಡ್ಡೆಯನ್ನು ನಾಡ ಎಡ್ಡೆನೇ ರಿಸೀವ್ ಮನ್ಪಾರು ಹಾಳೆಯನ್ನು ನಾಡ ಹಾಳೆ ರಿಸೀವ್ ಮನ್ಪಾರು ಗೊತ್ತಾಣ ಪಾಸಿಟಿವ್ ಥಿಂಗ್ ಬಂದ್ರೆ ಪಾಸಿಟಿವ್ ರಿಸಲ್ಟ್ ನೆಗೆಟಿವ್ ಥಿಂಗ್ ಬಂದ್ರೆ ನೆಗೆಟಿವ್ ರಿಸಲ್ಟ್ ಸೊ ಯಾನು ಪ್ರತಿ ಸಲ ನಿಕ್ಲಿ ಪನೊಂದೇ ಉಪ್ಪು ಯಾನು ಎಡ್ಡೆ ಪಾಸಿಟಿವ್ ಅದೇ ಥಿಂಗ್ ಬಂದ್ಬಿಟ್ಟು ಪಾಸಿಟಿವ್ ಅದೇ ರಿಸಲ್ಟ್ ಬರ್ಕೊಂಡು ಅಂಚದು ಎಷ್ಟೋ ಜನ ಏನ ಅಂದಿಟ್ಟು ವೀಡಿಯೋಡು ತುಲ್ಲಿ ನಿಕಲು ರಿಸಲ್ಟ್ ತುಲ್ಲಿ ಎಷ್ಟೋ ಜನ ಸ್ವಿಚ್ ಬೋರ್ಡು ಎಂಕ್ಲಿಗೆ ಅಕ್ಕ ಎಂಕ್ಲೆ ಹೆಲ್ಪ್ ಆತನು ಸ್ವಿಚ್ ಕೋಡ್ ನಂಬರ್ ಹೆಲ್ಪ್ ಆತನು ಪನ್ಪೇರು ಸೊ ಈ ವಿಷಯ ಕೆಲದಕ್ಲಿಗೆ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಪ್ರೋಪುನು ಪನ್ನೀರ ಆಪುಜಿ ಕೆಲದಕ್ಲಿ ಕಮೆಂಟ್ಸ್ಡು ಅಂಚಿನಕ್ಲೆ ಎನ್ನ ವಾಟ್ಸಪ್ ನಂಬರ್ ಕೊಡ್ತೈತಾ ಅಲ್ಪ ಬತ್ತದು ನಿಕ್ಲದಾದ ಪ್ರಾಬ್ಲಮ್ ಒಂದು ಪನ್ನೆ ಎನ್ನೊಂಜಿ 45 ಮಿನಿಟ್ಸ್ ಒಂಜಿ ಫೋನ್ ಒಂಜಿ ಕೋರ್ಸ್ ಉಪ್ಪುನು ಅಪ್ಪಗ ನಿಕ್ಲು ಬುಕ್ ಪೆನ್ ಬತ್ತದು ಕುಲ್ಲೋಡು ಆ ಒಂಜಿ ವಿಷಯನೇನು ನಿಕ್ಲಿಗೆ ಆ ವಿಷಯ ಉಂಡು ಆ ವಿಷಯಡೇನು ಸ್ವಿಚ್ ಬೋರ್ಡ್ ಸ್ವಿಚ್ ಕೋಡ್ ನಂಬರ್ ಸ್ಪೆಲ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪೂರ ಪಂದು ಕೊರ್ಪೆ ಐಡ್ದಕ ನಿಕ್ಲಿಗೆ ಏನು ಬಾಯ್ಡ್ ಪನ್ನಾಗ ನಿಕ್ಲು ಬುಕ್ ಪೆನ್ ಬರೆಯೋಡು ಬಾಯ್ಡ್ದ ಪನ್ಪಿನ ನಿಕ್ಲಿಗೆ ಅರ್ಧ ಎರೆ ಪನ್ಪಿನಿ ಬೊಕ ಸೇಮ್ ಅವು ಕೊರ್ಪೆದುಲ್ಲೆ ಅವೇನೇ ನಿಕ್ಲೆ ಕೂಡ ವಾಟ್ಸಪ್ ಉಡ್ಲ ಕಡಪ್ರೆ ಅವೇನೇ ನಿಕ್ಲು ಚಾಂಟ್ ಮನ್ಪುಡು ಬೊಕ್ಕ ಅಫರ್ಮೇಷನ್ ಬರೆಯರಪ್ಪನ ಅವೇನು ಬರೆಯೋಡು 21 ಡೇಸ್ ಉಳ್ಳಾಯ್ಡೆ ಕೆಲದಕ್ಲೆ ರಿಸಲ್ಟ್ ಬರ್ಪುಂಡು ಸೊ ಯಾನು ಪ್ರತಿಯೊರೆಡೆ ಎಂಡೆ ಏರ್ಪುರ ಒಂದು ಕೋರ್ಸ್ ದೆತ್ತೊಂದಿರ್ತಲ್ಲ ಅಕ್ಲೆಡ ಪ್ರತಿಯೊರೆಡೆ ಅನ್ನು ಫೀಡ್ಬ್ಯಾಕ್ ಏನ್ವೇನೆ ನಾನು ಎಡ್ಡೆ ರಿಸಲ್ಟ್ ಬರೋದುಂಡು ಕೆಲದಕ್ಲಿಗೆ ಒಂತ ಲೇಟ್ ಬಂಡದು ನಿಕ್ಲು ಡಿಸಪಾಯಿಂಟ್ ಆವಚ್ಚಿ ನಿಕುಲ್ ಮನ್ಪುನ ಒಂದು ಮಂತೊಂದಿಪ್ಪುಲಿ ಕೆಲದಕ್ಲಿಗೆ 21 ಡೇಸ್ 35 ಡೇಸ್ ಬೈದಿನಲ್ಲುಂಡು ಅಕಲನ ಯಾನು ಕಾಮೆಂಟ್ಸ್ ಪಿನ್ ಮಲ್ದೆ ಸೊ ನಿಕುಲು ಗೀವ್ ಅಪ್ ಮನ್ಪೋಚಿ ಮಂತೋಂದೆಪ್ಪುಲೆ ಯೂನಿವರ್ಸ್ದ ಮಿರಾಕಲ್ ದಾತ ಉಂಡತ ಓಲ ಇಚ್ಚಿಗೆ ಸೊ ಲಾ ಆಫ್ ಅಟ್ರಾಕ್ಷನ್ 100% ನಾಲೆಜ್ ಇತ್ತಿನಕುಲು ಉಂಡತ ಏತೋ ಒಂಜಿ ರಿಸಲ್ಟ್ ದಿತ್ತೊಂದಿರು ಏತೋ ಒಂಜಿ ಐ ಹಿಡ್ದು ಉಪಯೋಗ ಪಡೆಯೋನುಲ್ಲೇರು ಸೊ ನಿಕುಲು ಆಯ್ನಾತುಂಡತ ಎಡ್ಡೆನೇ ಆಲೋಚನೆ ಅನ್ಪುಲೆ ಎಡ್ಡೆನೇ ಆಲೋಚನೆ ಅಂತ ನಾನು ಎಡ್ಡೆನೇ ರಿಸಲ್ಟ್ ಬರ್ಕೊಂಡು ಓಕೆ ಸೊ ಎನ್ನೊಂಜಿ ಪಾತ್ಯದ ತುಲೆ ಒಂದು ನುಂಗೊಂದು ಬರೋದುಂಡು ಅಂಚ ದಯಪಂಡ ಹೊಸತ್ತು ಸಬ್ಸ್ಕ್ರೈಬರ್ ನಕ್ಲು ಬರೋದು ಇರೋದು ಅಕ್ಲೆ ಐತ ಗೊತ್ತುಪ್ಪುಜಿ ವಿಷಯದಾದ ಪಣ್ಣದು ಸೊ ಅಂಚ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಇಂಚಿನ ನನಕ್ಲಿಗ ಆ ಒಂದಿನ ಸಾಧ್ಯ ಮಂತು ಕೊರ್ಪುಂಡು ಅಂಚ ಆತ ಮಿರಾಕಲ್ ಉಪ್ಪುಂಡು ಇಟ್ಟು ತುಲೆ ಎನ್ನ ಇತ್ತ ಎಲ್ಲೇ ಮಗೀತದು ನನ್ನ ಮಕ್ಕರಂತದೆ ಮಮ್ಮಿ ಭೂತ ಆತೀರು ಪಣ್ಣದು ಒಂದು ನನ್ನ ನುಂಗುದಾದ ಐಡ್ದಕ್ಕ ಎನ್ನ ಪೇಸಿನವರ ನಿಗ್ಲೆ ತೂಪವೇನು ಅಂತೆ ನುಂಗವೇನು ಮಕ್ಕಳು ಬರ್ತೇರು ಒಂದು ಅಲ್ಲ ಗೊಂಗೆ ಬತ್ತಿರ ಕಾತಂಗೆ ಬಲೆ ದಾದಿ ಎನ್ನ ಮಗೆ ಬಂದಿತ್ತೆ ಮಮ್ಮಿ ಎಂಕ್ಲ ಒಂಜೆತ್ತೀನಿ ಐಟ್ ಒಂಜೆ ಪೂನು ರಡ್ ಉಪ್ಪುಜಿ ಬೇ ಟೆಸ್ಟ್ ಬಂತರೆಗೆ ದಾದವಲೆ ಏನ ಭೂತದಲ್ಲ ಕದೂದಿನ ಒಂದು ನನ್ನಲ್ಲ ಮೋನೆ ನುಂಗುದಿಜಿ ಇಂಚೆನುಂಡು ಬೇ ಶಿ ಆಂಡು ಮಕ್ಕಳು ಮಾರ್ಕೆಟ್ಗೆ ಹೋದ್ ಬರ್ತೀರಿ ನನ್ನಲ್ಲ ಯಾನೊಂಚೂರು ಬೆಡ್ ಅಂತೆ ಕುಂದಿತ್ತೆ ಆಂಡು ನೀ ಮಟನ್ ಬತ್ತಂದು ಬರ್ತೀರಿ ಒಂಜಿ ಮಟನ್ ಒಂಜಿ ಕಜಿ ಪನ್ಪೋಡು ಅವು ಎಂಕ್ಲ ಇಂಚಿನ ಗೊತ್ತು ನಾ ಪುಟ್ಟು ತಿಂದಿದ್ದೆ ಆತಂಡು ನಾನು ಎಂಕ್ಲು ಒನಸನಗ ಅಂತೆ ಲೇಟ್ ಮನ್ಪುಂಡು ದೇಪಂಡು ಅವೇ ಹೆವಿ ಉಂಡು ಪುಟ್ಟು ಬಕ್ಕ ಕಟ್ಲೆದ ಉಂಡದ ಒಂಜಿ ಹೆವಿ ಉಂಡು
ಅನೊಂಜಿ ಕಜಿಪ್ ಅನ್ಪುಡು ಇನ್ನೊಂಜಿ ಮೋಹನದೊಂಜಿ ದೆಪ್ಪು ಅನ್ ಬಕ್ಕೊಂಜಿ ಎಂಚಿನ ಎತ್ತನೆ ಮನ್ಪುನ ಎಂಕ್ ಕಾಂಡೆದ ಅವು ಪುಟ್ಟುಲ ಕಜಿಪ್ಲ ಮಂತೆದ ಕಾಂಡೆನೆ ಇತ್ತೆ ಹೆವಿ ಆಪುಂಡು ಬೇಲೆ ತುಲೆ ಅಂದೆತ್ತೆ ತುಲೆ ಏತು ಶೋಕ್ ಆಪುಂಡು ತುಲೆಗೆ ಮಸ್ತ್ ಖುಷಿ ಆಪುಂಡು ಶೈನಿಂಗ್ ಉಂಡು ತುಲೆ ಫೇಸ್ ತಿಂಗಳಿಗೆ ಒಂದ್ಸಲ ಪಾಡ್ನ ಒಂಥರ ಮೋನೆಲ್ಲ ಶೈನಿಂಗ್ ಬರ್ಪುಂಡು ಬಕ ಎನ್ನ ಇತ್ತೆದ ಕಲ್ಲರ್ ಎತ್ತೆ ಅನ್ನ ದುಂಬುದ ಕಲ್ಲರು ನಾನು ದುಂಬುಡು ದಿಂಚೆ ತೂಯಿನಕ್ಲು ತೂಜನ ಎನ್ನ ಕ್ಲಾಸ್ಮೇಟ್ಸ್ ನಕ್ಲು ಫ್ರೆಂಡ್ಸ್ ನಕ್ಲು ಪೂರ ನೆಟ್ಟೆ ಉಳ್ಳಿರಿ ಈ ಚಾನಲ್ಡು ಮಸ್ತ್ ಬಣ್ಣ ಮಸ್ತ್ ಫೇರ್ ಅನ್ನು ಇತ್ತೆ ಮಾತ್ರ ಕಲರ್ ಪೂರ ಪೂತನು ಬಣ್ಣ ಎಂಕ್ಲು ದುಂಬುಡತೆ ಅನ್ನು ಜಾಸ್ತಿ ಬಲಿ ಬರ್ಪಿನ ಅಂಚೆ ಟ್ಯಾನ್ ಅದಿತ್ತಲು ಸೊ ಅಂತೆ ಸ್ಕಿನ್ಗ್ಲ ಒಂತೆ ರಿಲೀಫ್ ಅಪ್ಪನು ಖುಷಿ ಅಣ್ಣ ಒಂಜಿ ಪಾಡ್ದು ತುಲೆ ಫೇಸ್ ಟಿಂಗ್ ಟಿಂಗ್ ಅಂಚ ನಾನು ಒಂಜಿ ಮೇನ್ ಮಟನ್ ಪತ್ತೊಂದು ಬೈದಿರತ್ತ ಅಂಚೊಂಜಿ ರಪ್ಪೊಂಜಿ ಕಜಿಪ್ ಮಂಪೆ ಬಕ್ಕ ಎನ್ನ ಇನಿತೊಂಜಿ ಸಂಡೆದೊಂಜಿ ದಿನಾಚರಿ ಮುಗಿಂಡು ಬಿಜ್ಜು ಹೊರ ಇಡಬಲಗೆ ಪೂರ ಇತ್ತೆ ಮಟನ್ ಕರಿ ಮಂತೊಂದುಲೆ ಕಾಂಡೆ ಕಟ್ಲೆದೆಲ್ಲ ಕಜಿಪ್ ಅಂತದ್ದು ಇತ್ತೆ ಕುಡೊಂಜಿ ಎಕ್ಸ್ಟ್ರಾ ಕಜಿಪ್ ಅಂಪುನಾಗ ಬಚ್ಚಿದ್ದು ಉಪ್ಪುಂಡು ಸಂಡೆಂಜಿ ಫ್ರೀ ಅದು ಕುಲ್ಲುಗ ನೆನ್ನು ಆಂಡ ಸಂಡೆ ಮಾತ ದಿನಡ್ಲ ಜಾಸ್ತಿ ಬೇಲೆ ಸಂಡೇನೆ ಅಲ್ಲ ಅರೆಂತುಲೆಗೆ ಅಲ್ಪ ಕೊರ್ಲು ಕುತ್ತ ಕುಲೊಂದು ಮ್ಯಾಚಲ್ಲಿ ಒಂದುಲಿರ ಎಂಕಿನಿ ಮಾತ್ರ ಜಾಸ್ತಿ ಸಾಕಂಡು ಏನು ಪಂಡ ತಿನಿಯರ ಟೇಸ್ಟ್ ಅನ್ನ ಕೊಟ್ಟಲ್ಲ ಒಂದಿಲ್ಲ ಆದ ಕಾಂಡೆಲ್ಲ ಕಜಿಪ್ ಬಂದರೆ ದಿಕ್ಕಿನಾಕ ಸಾಕು ಸಾಕಾಕು ಇದಂತೆ ಗುಲೇರಿತ್ತು ನೀನಿತ್ತಂತೆ ಲತ್ತಾನು ಶೋಕ್ ಇತ್ತು ಏನಂತೆ ಮಟನ್ ಅಂತೆ ಜಾಸ್ತಿ ಲಿವರ್ ಎಲ್ಲ ಮೇರೆ ಕನಂತೀರಿ ಖುಷಿ ಆಪು ಆಯ್ಕೆ ಮಲ್ಲಾಗಿ ಇಷ್ಟ ಐತಿ ಲಿವರ್ ಪೂರ ನನಗೆ ಕೆಟ್ಟ ಆಪು ಮೇರೆಗ್ ಕಾರದ ಸರ್ಜರಿ ಅನ್ನಗ ಜಾಸ್ತಿ ಲೆಗ್ಗದಲ್ಲಿ ಸೂಪ್ ಕೊರು ಇತ್ತೀನಿ ಅದನ್ನ ಕಾರ್ ಬೋನ್ ಪೂರ ಕಟ್ ಆದಿತ್ತಿನ ಆ ಟೈಮ್ ಜಾಸ್ತಿ ಆಯ್ತ ಉಳ್ಳಾಡೊಂಜಿ ಲೆಗ್ಗದ ಉಳ್ಳಾಡೊಂಜಿ ಮಾಸ ಬರ್ಪುಣಕ ಅವು ಇಂಚಿನ ಟೇಸ್ಟ್ ತುಲೆ ನಂಜಿ ಮಟನ್ ನಂಜಿ ಕಜಿಪು ಸೂಪರ್ ಆತನು ತುಲೆ ಭಾರಿ ಶೋಕ್ ಆತನು ಬಿಸಲೆಡ್ ಮಂತಿನ ಮಟನ್ದ ಸಾರು ಸೂಪರೋ ಸೂಪರ್ ಫಸ್ಟ್ ಕ್ಲಾಸ್ ಆತನು ಅದಾದ ಗೊತ್ತುನೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ವಿಡಿಯೋ ವೀಕ್ಲಿ ಒನ್ಸ್ ಬರ್ಪುಂಡು ಎವ್ರಿ ಫ್ರೈಡೇ ಬರ್ಪುಂಡು ಸೊ ಏರು ಮಾತಾಪು ಅಮರಣಿ ಹೊಸತ್ತು ಸಬ್ಸ್ಕ್ರೈಬರ್ ಬೈದೇನು ಸೊ ಅಕ್ಲೆ ಗೊತ್ತು ಪೂಜಾತ ಒಂದು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಯಾನ್ ಏಪ ಬಂದು ಕೊರ್ಪೆಂದು ವೀಕ್ಲಿ ಒನ್ಸ್ ಏನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ದೊಪ್ಪುಂಡು ಅವು ಫ್ರೈಡೇ ದಿನ ಉಪ್ಪುಂಡು ಓಕೆ ಸೊ ಬಾಕಿದ ದಿನ ಎನ್ನ ಅಡಿಗೆದ ಐತ ನೆತ್ತ ಪಿದೆ ಪುಪ್ಪುನ ತಿರ್ಗುನ ಪತ್ತನ ಪೂರ ಅವು ಉಪ್ಪುಂಡು ವೀಕ್ಲಿ ಒನ್ಸ್ ಫ್ರೈಡೇ ಉಪ್ಪುಂಡು ಐಟ್ ನಿಕ್ಲೆಗ್ ಎಂಚಿನಲ ಮಂತ್ರಾಸ್ ವಾಸ್ತು ಟಿಪ್ಸ್ ಬಕ್ಕ ಸ್ವಿಚ್ ಕೋಡ್ ನಂಬರ್ ಪೂರ ಉಪ್ಪುಂಡು ಸೊ ಎತೋ ಜನ ಸ್ವಿಚ್ ವರ್ಡ್ ಯೂಸ್ ಮಂತದ ಸ್ವಿಚ್ ಕೋಡ್ ನಂಬರ್ ಯೂಸ್ ಮಂತದ ಮಸ್ತ್ ಬೆನಿಫಿಟ್ ದೆತ್ತೊಂದಿರಿ ಎತೋ ಜನತ ರಿಸಲ್ಟ್ ನಾನು ಕಮ್ಯುನಿಟಿ ಪೋಸ್ಟ್ ಒಂಜಿ ಟ್ರಿಪ್ ವರೆಗೆ ಆಗ್ತದೆ ಗರಿ ಬರೋದಿಲ್ಲ ಕುಡಂದೆ ಬೇಯಿಡದು ಏನಿಯ ಬೇಯರಕ್ಕಿನ ಇಡ್ಲಿಯ ಬೇಯದು ಕುಡಲ್ಲ ಬೇಯಿಡ ಅವು ಗರಿ ಬರ್ಪಿನಿ ಅಂಚ ಬಕ ಏನು ಕೋಡೆ ಕೂತಿನ ಎಟ್ಲ ಬಂದಿರಿ ಗರಿ ಉಪ್ಪುಡು ಪಣ್ಣದು ಜಾಸ್ತಿ ಗಂಟಣಲ್ಲ ಒಂಥರ ಮುದ್ದೆದಲ್ಲ ಕಾಪು ನಂತರ ಗರಿ ಉಂಡು ಇಂಥವ್ರಿ ಹಾಪು ಅಂಚ ದ್ರಾಕ್ಷೆ ದ್ರಾಕ್ಷೆ ನಮ್ಮ ರಾಣಿದ ಹೆಂಗಲ್ಲ ಮುಂದೆತ್ತ ಫಾರಮ್ ಒಂದು ಸ್ವಲ್ಪ ಬೊಂಡೊಂದು ಐಸ್ ಕ್ರೀಮ್ ಉಂಟದ ಆಯ್ತಾ ಕೊಡೆ ಪತ್ತೊಂದು ಆಗಿರಿ ಅಂತ ಏನು ಹಿಂದಿರೋದು ದ್ರಾಕ್ಷಿ ಮುಗಿನ ಕೇಳೋದು ಇಮ್ಯಾಗೆಲ್ಲ ನೀ 25th ಎಕ್ಸಾಮ್ಗೆ ತೂಲಾಗಿರ್ಬೇಕು ಫುಲ್ಲು ಲೇಟ್ ಲಾಕ್ದೆ ಬಾರಿ ಆರಾಮ ಲಕ್ನೆ ಇನಿತ
ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಕ್ಲೆ ಶೇರ್ ಮನ್ಕ್ಲೆ ಕಮೆಂಟ್ ಮನ್ಕ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಂದ ಪುಚ್ಚಿ ಅಂಚನೆ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದಾಗ್ಲಿ ಅಕ್ಲೆ ಮಾತಾರಿಲ್ಲ ಎನ್ನ ಉಡಲ್ದಿ ನಿಸೋಲ್ ಮೇಲು ಇಂಚಿನ ನಿಕ್ಲ ಮಾತೇರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.